ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೇಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿಲ್ಲಾರಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚರಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ. ಇನ್ಯಾನ್ ಮಲ್ಪುನ ರೆಸಿಪಿ ಟೊಮೆಟೊದ ಸಾರು ಪೂರ ಸಾಮಾನು ದೆತ್ತೊಂದೆ ಅವೆನ್ ಎಂಚ ಫ್ರೈ ಮಲ್ಪೊಡು ಅದು ಪೂರ ನಿಕಲ್ನ ಒಟ್ಟು ಶೇರ್ ಮಲ್ತೊಂದುಲ್ಲೆ. ನಿಕುಲ ಟ್ರೈ ಮಲ್ಪಲೆ ಬೊಕ ನಿಕಲ್ನ ಎಂಚ ಪನ್ನಿಗ್ ಕಮೆಂಟ್ ಮಲ್ಪಲೆ ಎಂಚ ಮಲ್ಪುನ ತೋಜಾವ ನಿಕಲೆಗ್. ಇತ್ತೆ ಒಂಜಿ ಕಡಾಯಿಗೆ ತೊಂದೆ ಕಡಾಯಿಗೆ ಫಸ್ಟ್ ಬೀರ್ ಸೊಪ್ಪು ಪಾಡುನೆ. ಬೀರ್ ಸೊಪ್ಪುನ್ ಲಾಯ್ಕ್ ಫ್ರೈ ಮಲ್ತೊನೊಡು. ಪೂರ ಮಸಾಲೆಲೆನ್ ಡ್ರೈ ಆದಿ ಫ್ರೈ ಮಲ್ತೊನುವೆ ಸುರುಟು. ಒಂದು ಫ್ರೈ ಆನ್ ಬತ್ತನ ಒಂಜಿ ಪ್ಲೇಟ್ ಗಿಪ್ಪುವೆನ್. ಇತ್ತೆ ನೆಕ್ಕ್ ರಡ್ಡ್ ಸ್ಪೂನ್ ದಾತ್ ಮೆತ್ತೆ ಪಾಡೊಂದುಲ್ಲೆ. ಮೆತ್ತೆ ಲಂಚನೆ ಕರಂಟರೆ ಬುಡೊಡ್ಚಿ ಎಡ್ಡೆ ಮಲ್ತ್ ಫ್ರೈ ಮಲ್ತುದು ಅವೆನ್ನ ಒಂಜಿ ಪ್ಲೇಟ್ ಗೆತ್ತೊಂದುಲ್ಲೆ ಫ್ರೈ ಆಯಿ ಬೊಕ್ಕ. ಇತ್ತೆ 3 ಸ್ಪೂನ್ ದಾತ್ ಧನಿಯಾ ಕೊತ್ತಂಬರಿ ಕೊತ್ತಂಬರಿ ಪಾಡೊಂದುಲ್ಲೆ. ಉಂದುಲ ಫ್ರೈ ಆನ್ ಬತ್ತುಂಡ ಉಂದೆನ್ಲ ಒಂಜಿ ಪ್ಲೇಟ್ ಗೆತ್ತೇನ್. ಇತ್ತೆ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ. ಎಡ್ಡೆ ಮುಂಚಿ ಒಂಜಿ 10 12 ಪಾಡೊಂದುಲ್ಲೆ. ಉಂದೆನ್ಲ ಪ್ಲೇಟ್ ಗೆತ್ತೆ 2 ಸ್ಪೂನ್ ದಾತ್ ಜೀರಿಗೆ ಪಾಡೊಂದುಲ್ಲೆ. ಫ್ರೈ ಆಯಿನ ಜೀರಿಗೆನ ಪ್ಲೇಟ್ ಗೆತ್ತೆ. ಇತ್ತೆ ಬ್ಯಾಡಗಿ ಮುಂಚಿ ಪಾಡೊಂದುಲ್ಲೆ. ನೆಟ್ಟೆ ಒಂಜಿ ಚಟ್ಟೆದ ಮುಂಚಿ ಬರ್ಪುಂಡು ಅವೆನ್ನ ಅರ್ಧ ಯೂಸ್ ಮಲ್ಪೊಲಿ. ಅದಾಗ ಎಡ್ಡೆ ಮುಂಚಿ ಜಾಸ್ತಿ ಪಾಡೊಡು ಪಂದಿಜ್ಜಿ. ಯಾನ್ ಖಾರ ಕಮ್ಮಿ ಉಂಡು ಪಂದ್ ಎಡ್ಡೆ ಮುಂಚಿಲ ಪಾಡ್ದಿಗೆ ತೊಂದೆ. ಬ್ಯಾಡಗಿ ಮುಂಚಿ ಪಾಡ್ದಿನ ಸದ್ದು ಬ್ಯಾಡಗಿ ಮುಂಚಿಡು ಖಾರ ಕಮ್ಮಿ ಇಪ್ಪುಂಡು. ಇತ್ತೆ ಒಂಜಿ 2 ಸ್ಪೂನ್ ದಾತ್ ತಾರೆದೆಣ್ಣೆ ಯೂಸ್ ಮಲ್ಪೊಡು. ತಾರೆದೆಣ್ಣೆನ್ ಪಾಡೊಂದಿನಿ ಅನ್ನ. ಇತ್ತೆ ಐಕ್ ಒಂಜಿ ತುಂಡು ಇಂಗು ಪಾಡೊಂದುಲ್ಲೆ. ಇಂಗು ಒಂದು ಎಣ್ಣೆಡ್ ಸರಿಯಾದ ಫ್ರೈ ಆವೊಡು. ಇಂಗು ಫ್ರೈ ಆಂದಿತ್ತಿನೆಡ್ ಬೊಕ್ಕ ಮಸಾಲೆ ಏನ ಪತ್ತು ದೀತ ನಮ ಡ್ರೈ ಆದ್ ಪೊತ್ತು ದೀತ ಅವೇನು ಪಾಡೊಂದುಲ್ಲೆನ್. ಅಂಚನೆ ಮುಂಚಿಲ ಪಾಡ್ದು ಇಂಚ ಸೌಂಡ್ ಬರೋಡು. ಇಂಚ ಪತ್ತಿನೆಟ್ ಅದಗನೆ ಪೊಡಿ ಮಲ್ಪುಂಡು ಎಡ್ಡೆ ಮಸಾಲ ಪೊಡಿ ಆಪುಂಡು. ಇತ್ತೆ ಉಂದೆನ್ ಮಿಕ್ಸಿ ಜಾರ್ ಪಾಡ್ದುಗೆ ತೊಂದೆ. ಪಾಡ್ದಿಗೆ ತೊಂದಿನೆಕ್ ಇತ್ತೆ ಒಂಜಿ ಅರ್ಧ ಚಮಚದಾತ್ ಮಂಜುಲ್ದ ಪೊಡಿ ಪಾಡೊಂದುಲ್ಲೆ ಅನ್ನಕ್ಕೆ. ಇತ್ತೆ ಉಂದೆನ್ ಪೊಡಿ ಮಲ್ತಿದ್ದಿಗೆ ತೊಂದ. ಮಸಾಲ ರೆಡಿ ಆಂಡ್ ಸಾರ್ದ ಪುಡಿ. ಯಾನ್ ಸಾಂಬಾರ್ ಪುಡಿ ಸಾರ್ದ ಪುಡಿ ಬೇತೆಲ್ಲ ರೆಸಿಪಿ ಪಾಡ್ದೆ ಚರಂಡ ಸಾರು ಮಲ್ಪೊಡು. ಈ ದಾಲ್ ಪಾಡ್ದಿಗೆ ತೊಂದೆ. ದಾಲ್ಲ ಪಾಡ್ದು ಟೊಮೆಟೊ ಸಾರು ಮಲ್ತೊಂದುಲ್ಲೆ. ಒಂಜಿ ಅರ್ಧ ಕಪ್ ದಾತ್ ದಾಲ್ ಗೆತ್ತೊಂದೆ. ನೀರು ಲಾಯ್ಕ್ ಕ್ಲೀನ್ ತೆಗ್ದು ನೀರು ಪಾಡ್ದು ಚೂರು ಬೂದುಲ ಅಡ್ಕೊಂಡು. ಮೀಡಿಯಂ ಸೈಜ್ 2 ಟೊಮೆಟೊ ಬೇರ್ ಸೊಪ್ಪು 2 ಕಾಯಿ ಮುಂಚಿ ಒಂಜಿ ತುಂಡು ಶುಂಠಿನ ಕಟ್ ಮಲ್ತುದು ಗೆತ್ತೊಂದೆ. ಒಂಜಿ ತೊಗರಿ ಬೇಳೆದಕ್ಕೆ ಪಾಡೊಂದುಲ್ಲೆ. ಕುಕ್ಕರ್ ಪಾಡ್ದು ಬೇಯರೆ ದೀಪೆ. ಒಂದು 3 ಸಿಟಿ ಬೇಯೋಡಾಪುಂಡು. ಮತ್ತೆ ಬೇಯೊಂದು ಬೇಯ್ತನೊಂದು ತೋಜವ ಎಂಚ ಬೇಯ್ತನ್ ಬಂದು ಲಾಯ್ಕಾದ್ ಬೇಯ್ತನೊಂದು. ಯಾನ್ ಸಾರ್ದ ಪೊಡಿ ಮಲ್ದಿನ ದಾಲ್ ಪಾಡಂದಿಲ್ಲ ತೊಗರಿ ಬೇಳೆ ಪಾಡಂದೆಲ್ಲ ಖಾಲಿ ಟೊಮೆಟೊಡ್ಲ ಮಲ್ಪೊಲಿ. ಇತ್ತೆ ನೆಕ್ಕೆ ಪುಳಿತ ನೀರು ಪಾಡಿಯೆ. ಒಂಜಿ ತುಂಡು ಬೆಲ್ಲ ಬೆಲ್ಲ ಬೊಕ್ಕ ಪುಳಿತ ನೀರು ಪಾಡೋಡು. ಇತ್ತೆ ಯಾನ್ ಪಾಡೊಂದುಲ್ಲೆ ರುಚಿಕ್ ಬೋಡಾಯಿನಾತ್ ಉಪ್ಪು. ಇತ್ತೆ ನೆಕ್ ನೀರು ಏತ್ ಬೋಡು ಆತ್ ನೀರು ಪಾಡೊಂದುಲ್ಲೆ. ಸಾರು ನಿಗಲಿ ಮಸ್ತ್ ತೆಳು ಬೋಡುಂದಂಡ ಒಂತೆ ಜಾಸ್ತಿ ನೀರು ಪಾಡೊಂದುಲ್ಲೆ. ದಪ್ಪ ಸಾರು ಬೋಡಂದಂಡ ಈತೆ ಪಾಡೊಂದುಲ್ಲೆ. ಏನಂತೆ ತೆಳುವಾದ ಸಾರು ಮಲ್ತೊಂದುಲ್ಲೆ. ಸಾರು ತೆಳು ಇತ್ತಂಡನೆ ರುಚಿ ಲಾಯ್ಕ್ ಬರ್ಪುಂಡು. ನೆಕ್ ಪುಳಿ ಬೊಕ್ಕ ಬೆಲ್ಲಲ ಪಾಡೋಡು ಅದ ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಸಾರ್ದ ಪುಡಿ ಪಾಡಿ ಬೊಕ್ಕ ಒಂಜಿ ಅರ್ಧ ಚಮಚದತ್ತ ಮಂಜೊಲ್ಲ ಪಾಡೊಂಡೆ ಅನ್ನಿಟ್ಟು. ಇತ್ತೆನೆಕ್ಕೆ ಸಾರದ ಪುಡಿ ಪಾಡುವೆ 2 ಸ್ಪೂನ್ ದಾತ್ ಪಾಡೊಂದುಲ್ಲೆ ಸಾರದ ಪುಡಿ ಉಂದು ನಿಕುಲು ಪೊಡಿ ಮಲ್ತ್ ದಿಯರ್ನಂಡ ಸಾರ್ ಮಲ್ಪರೆಗ್ ಬೇಗ ಆಪುಂಡು ಬೊಕ್ಕ ಮಸ್ತ್ ರುಚಿ ಆದ್ ಕಮ್ಮೆನೆಲ ಎಡ್ಡೆ ಬರ್ಪುಂಡು ಟೇಸ್ಟ್ಲ ಎಡ್ಡೆ ಇಪ್ಪುಂಡು ನಿಕುಲು ಎಂಚ ಟ್ರೈ ಮಲ್ತ್ ತೂಲೆ ಉಂದು ಸಾರದ ಪುಡಿ ಪಾಡ್ದು ಸಾರು ಕೊದ್ಯೊಂದು ಬೈದುಂಡು ನೆಕ್ ಕಟ್ ಮಲ್ತಿತ್ತಿನ ಇತ್ತೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆ ಸಾರು ರೆಡಿ ಆವೊಂದು ಬೈದುಂಡು ಗ್ಯಾಸ್ ಆಫ್ ಮಲ್ಪೆ ಒಂಜಿ ಒಗ್ಗರಣೆ ಕೊರೊಡಾಪುಂಡು ಗ್ಯಾಸ್ ಆಫ್ ಮಲ್ತುದು ಒಗ್ಗರಣೆ ಕೊರ್ಪೆ ಯಾನ್ ಒಗ್ಗರಣೆಗೆ ದೀತೆ ಒಗ್ಗರಣೆಗ್ಲ ಯಾನ್ ತಾರೆದೆಣ್ಣೆನ್ ಯೂಸ್ ಮಲ್ತೊಂದುಲ್ಲೆ ಸಾಸಿಮೆ ಪಾಡೊಂಡೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಬೊಕ್ಕ ಉಂದು ಸಾಸಿಮೆ ಪುಡಾಯಿನೆಡ್ದ್ ಬೊಕ್ಕ ಚೂರು ಇಂಗ್ ಪಾಡೊಡು ಪೊಡಿ ಇಂಗ್ಲ ಪಾಡೊಲಿ ಗಟ್ಟಿ ಇಂಗ್ಲ ಪಾಡೊಲಿ ನೆಕ್ ಯಾನ್ ಗಟ್ಟಿ ಇಂಗ್ ಪಾಡುವೆ ನೆಕ್ ಒಂಚೂರು ಒಗ್ಗರಣೆಡ್ ಕಾಯಿನೆಡ್ ಬೊಕ್ಕ ನೆಕ್ ಬೇರ್ ಸೊಪ್ಪು ಪಾಡೊಡು ಬೇರ್ ಸೊಪ್ಪುಲ ಪೂರ ಎಣ್ಣೆಡ್ ಎಡ್ಡೆ ಫ್ರೈ ಆಂಡ್ ರೆಡಿ ಆತಿನ ಸಾರುಗು ಯಾನ್ ಒಗ್ಗರಣೆನ್ ಮೈತೊಂದುಲ್ಲೆ ಟೊಮೆಟೊ ಸಾರು ರೆಡಿ ಆಂಡ್ ಇಂಚಿನ ನಿಗಲೆಗ್ಲ ಸಾರದ ಪೊಡಿ ಮಂತುದು ಡಬ್ಬಿಡ್ ಪಾಡ್ದ್ ದೀವೊಲಿ ಮಸ್ತ್ ದಿನ ದೀಂಡಲ ಹಾಲ್ ಆಪುಜಿ ಉಂದು ಬೊಕ್ಕ ಏಪ ಸಾರು ಮಲ್ಪರೆಂಡು ಅದಾಗ ಯೂಸ್ ಮಲ್ಪೊಲಿ ಎನ್ನ ಒಂದು ರೆಸಿಪಿ ನಿಗಲೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ. Okay bye.